ಕಳಂಜೆ ಕಳಂಜೇನೋ ಕಳಂಜೆ, ಏರೆ ಮಾಗೇನೋ ಕಳಂಜೆ, ಮಾಯಂತ ರಸು ಮಾಗಿ ಕಳಂಜೆ ಅಮ್ಮೆ ಬೆರ್ಮೇರೋ ಕಳಂಜಗ ಅಪ್ಪೆ ಮಾಂಕಾಳಿ ಬಂದುಳೆ ಸೊಲ್ಮೆಲು ಅಂದಂದು ಒಂದು ಆನಿದ ದಿನೊಟ್ಟು ಆಟಿಡಕೇನೊಂದಿತ್ತಿನ ಪಾಡ್ದನ. ಆಟಿ ಪಂಡಿ ಕೂಡ್ಲೆ ನೆಂಪಾಪುನವು ಅವು ಆಟಿ ಕಳಂಜೆ ತುಲೆ. ಆಟಿ ಕಳಂಜನ ದೃಷ್ಟಿ ಇನಿಕಾನಗ ಒಂಚೂರು ಕಡಿಮೆ ಆವೊಂದುಂಡು ಒಂದು ತೋಜುಂಡು. ಅಪಗಂಡ ಆಟಿ ತಿಂಗುಳ್ಡು ಮಾರಿ ಕಳೆಯರೆ ಬರೊಂದಿತ್ತಿ ಆಟಿ ಕಳಂಜನ ಬಗಿಟ್ ಒಂಚೂರು ವಿಷಯೊಲೆನು ತೆರೆಯೋನ್ಗ ಆತ. ಅಪಗಂಡ ಕೆಬಿ ಕೊಂಡೆ ಮಲ್ತ್ ಇಂಚಿಕೇನ್ಲೆ. ಆಟಿ ತಿಂಗಳು ಉಂದುವೆ ತಿಂಗಳಿಗೂ ಕನ್ನಡಡ್ ಆಷಾಢ ಅಂದ್ ಪನ್ಪೆರು. ಕಳೆಂಜಿ ಪಂಡ ಕಳೆದೆ ಪುನಾಯಿ ಎಂದು ಪನುಲಿ. ಆಟಿ ಪಂಡಿ ಕೂಡ್ಲೆ ನೆಂಪಾಪುನವು ಅವು ಕೀರಿ ಕೂಟುದು ಬರ್ಪಿ ಬರ್ಸ. ಬರ್ಸದ ಒಟ್ಟುಗೆ ಬರ್ಪಿ ಒಂಜಾತ್ ರೋಗ ರುಜಿನಲು ಕಷ್ಟಲು ಬಂದುಳೆ. ಆಟಿ ಕಳಂಜಿ ದಾಯಿ ಬರ್ಪೆ ಎಂದು ಕೇಂಡ ಊರುಗು ಗ್ರಾಮಗು ಬತ್ತಿ ರೋಗಲಿನ ಕಷ್ಟಲಿನ ಕಳೆಯರ ಮಾರಿ ಕಳೆಯರ ಬೋಡಾದ ಮಾಂತ್ರಿಕ ಶಕ್ತಿ ಸ್ವರೂಪವಾಯಿನ ಆಟಿ ಕಳಂಜಿ ಭೂಮಿಗೆ ಜತ್ತು ಬತ್ತದು ಮಾರಿನ ಕಳಪೆ ಪನ್ಪಿನವು ತುಳುವೆರ್ನ ನಂಬಿಕೆ ಬಂದುಳೆ. ಆಟಿ ಕಳಂಜೆ ತುಳುನಾಡು ನಲಿಕೆ ಜನಾಂಗ ಬೊಕ್ಕ ಆದಿ ಜನಾಂಗದಕಲು ನಡಪಾವೊಂದು ಬರಂದಿಪ್ಪಿ ಅವು ಸಂಸ್ಕೃತಿ. ಆಟಿ ತಿಂಗೊಳ್ಡು ಊರುದ ಮಾರಿ ಕಳವೆರೆಗಾದ ಒಂಜಿ ಸಮುದಾಯದಕಲು ನಡಪಾವುನ ಒಂಜಿ ಪವಿತ್ರವಾಯಿನಂಚಿತ್ನ ಆಚರಣೆ ಬಂದುಳೆ. ಕಳೆಂಜಿ ಪಂಡ ಒಂಜಿ ಅರ್ಥಡು ಎಲ್ಯ ಹುಡುಗೆ ಎಂದಲ ಪನೊಲಿ. ಎಲ್ಯ ಒಂಜಿ ಆಣಗ್ ಮೋನೆಗ್ ರಂಗ್ ಪಾಡ್ದು, ಸೊಂಟಗು ತಿರಿ ಕಟ್ಟದು, ಕೈಟೊಂಜಿ ಹತ್ರ ಕೊಡ್ದು, ತೆಂಬರೆ ಬೊಟ್ಟುದು ಪಂಡಿ ಪಾಡ್ದನಗು ಸರಿಯಾದ ನಲಿಪುವೆ ಆ ಆಟಿ ಕಳೆಂಜಿ. ಆಟಿ ತಿಂಗೊಳ್ಡು ಪಗಿಲ್ದ ಪೊರ್ತುಗು ಇಲ್ಲಿಲ್ಲಗ ಪೋದು ಆಟಿ ಕಳೆಂಜೆ ನಲಿಪುವೆ ತುಲೆ. ನರಮಾನ್ಯಗ್ ಕಂಜಿ ಕೈ ಕಂಜಿಲಿಗೆ ಬರ್ಪಿನ ತೊಂದರಳಿನ ಆಟಿ ಕಳಂಜಿ ತನ್ನ ಮಾಂತ್ರಿಕ ಶಕ್ತಿಡು ಕೊಂಡೊಂದು ಪೋಪೆ, ಆ ತಾಕತ್ತಿನ ಆಯೆ ಪಡೆಯೊಂದೇ ಪನ್ಪಿನವು ನಮನ ನಂಬಿಕೆ. ಅಪಗಂಡ ಆಟಿ ಕಳಂಜಿ ತೂವರ ಎಂಚ ಇಪ್ಪುವೆ? ಕೈಟೊಂಜಿ ಹತ್ರ ಪತೊಂದು ತಾರೆದ ತಿರಿಟ್ಟು ಮಲ್ತಿನ ಸುತ್ತುವಲಿ. ಅಂಚನೆ ತಿಗರ ಚವರಿ, ಬೆರಿ ಚವರಿ, ಕೆಬಿನ ತಲೆಪಟ್ಟು ಇಂಚಿನ ಪದ್ದಾಯಿಲಿನ ಕಡೆಂಜೆ ಪಾಡೊಂದು ಕೆಕ್ಕಿಲ್ಡ್ ಕೇಪುಲು ಪೂತ ದಂಡೆ ಪಾಡ್ಬೆ. ಮೋನೆಗೆ ಮಂಜಲು ವರ್ಣದ ಅರ್ಧಲ ಪಾಡೊಂದು ಕಳೆಂಜೆ ಜತ್ತು ಬರ್ಪೆ. ಐತ ಮಿತ್ತು ಕೆಂಪು ಕಪ್ಪು ಬೊಲ್ದು ಪುಲ್ಲಿದಿ ಒಂದು ಮುಂಡೊಡು ಬೊಲ್ದು ಅಡ್ಡನಾಮ ಪಾಡ್ದು ಕೆಂಚಿ ಮೀಸೆ ನೆಗೆತ್ತು ತೋಜುಂಡು ತುಲೆ. ಕುಜಲನ ನೆತ್ತಿಡ್ದು ಸೂಡಿ ಕಟ್ಟದು ಐತ ಮಿತ್ತು ತಿರಿತ ಮುಡಲೆ ದೀಪೆರು. ಕಾರಿಗೆ ಗೆಜ್ಜೆ ಕಟ್ಟೊಂದು ತೆಂಬರೆದ ಶಬ್ದಗು ನಲಿತೊಂದು ಜಾಲಡು ಮಾಂತ್ರಿಕ ಶಕ್ತಿದ ರೂಪಡು ಅಬ್ಬರನ ಲಕ್ಕಾವೆ ಆಟಿ ಕಳಂಜಿ. ಆಟಿ ಕಳಂಜನೊಟ್ಟುಗು ಒರಿ ತೆಂಬರೆ ಬೊಟ್ಟು ನಾರ್ಲ ಇಪ್ಪುವೆರು. ಪುಗೆಲಿಗು ಜೋಳಿಗೆ ಪಾಡೊಂದು ತುಂಡು ಕುಂಟು ತುತ್ತೊಂದಿಪ್ಪಿನ ಆರು ಬರ್ಪಿನ ಸಾಲು ಪುದೆ ತೊಂದೆ ತರೆ ಕೊಂಜಿ ಮುಂಡಾಸು ಕಟ್ಟೊಂದಿಪ್ಪುವೆರು. ಇಲ್ಲಿಲ್ಲದ ಜಾಲಗೆ ಪೋದು ಕಳಂಜೆ ನಲಿಪರೆ ಸುರು ಮಲ್ಪುನಗ ತೆಂಬರೆದಾರು ಪದ ಪನಿಯರೆ ಸುರು ಮಲ್ಪುವೆರು. ಕಳಂಜೆ ಕಳಂಜೇನು ಕಳಂಜೆ, ಏರೆ ಮಗೇನು ಕಳಂಜೆ, ಮಾಯಂತ ರಸು ಮಗೆ ಕಳಂಜೆ ಅಮ್ಮೆ ಬೆರ್ಮೇರೋ ಕಳಂಜೆಗ್ ಅಪ್ಪೆ ಮಾಂಕಾಳಿ ಇಂಚ ಪದ ಪನ್ನಗ ಕಳಂಜೆ ಮಲ್ಲ ಮಲ್ಲ ಪಜ್ಜದಿ ಒಂದು ಕೈಟಿತ್ತಿನ ಪನೆ ತತ್ರನು ತಿರ್ಗಾ ಒಂದು ಕುಡೊಂಜಿ ಕೈಟಿತ್ತಿನ ಬಿದಿರದ ದಂಟಿನ ನೆಲಕ್ಕೆ ಕೊಟ್ಟೊಂದು ಕೂಕು ಕಲ್ಕೊಂದು ನಲಿಕೆಗೆ ಸುರು ಮಲ್ಪುವೆ. ತೆಂಬರೆದಾರ ಪದ ಪನೊಂದು ಪೋಪೆರು. ಐಟ್ ಕಳೆಂಜನ ಪುಟ್ಟು ಬಳಕೆ ಮಲ್ತಿನ ಕಾರುಬಾರು ಮಾರಿ ಕಳೆಯರೆಗಾದ ಕೈಕೊನ್ಯ ಅಪ್ಪಣದ ವಿವರಣೆ ಕೊರ್ಪೆರು. ನಲಿಕೆ ಮುಗಿಯೊಂದು ಬನ್ನಗ ಆ ಮಾರಿ ಈ ಮಾರಿ ನರಮಾನಿ ಕಷ್ಟೋ, ನಾಯಿದ ಕಷ್ಟೋ, ಪುಚ್ಚದ ಕಷ್ಟೋ, ಕೋರಿದ ಕಷ್ಟೋ, ಕಂಜಿ ಕೈಕಂಜಿದ ಕಷ್ಟೋ, ಮಾತಾ ಕಷ್ಟೊಲೆನು ಪಡ್ಡಾಯಿ ಕಡಲಿಗೆ ಕೊನದು ಪಾಡು ಕಳೆಂಜ ಪಂಡದ ತೆಂಬರೆಗ್ ರಡ್ಡು ಪೆಟ್ಟು ಹಾಕೊಂದು ಪದ ಉಂತಾವೆರು. ಅಪಗ ಕಳೆಂಜಲ ನಲಿಕೆನು ಉಂತಾವೆ. ಕಳೆಂಜೆ ಕುರ್ದಿ ನೀರಿನ ದೆತ್ತೊಂದು ಇಲ್ಲಗೆ ತಲುಪುವೆ. ಭಸ್ಮ ದುಂಡೆನು ಜೋಕುಲು ದೆತ್ತೊಂದು ಕೈಟ್ ಪತ್ತೊಂವೇರು. ಕಳಂಜೆ ಜಾಲ ಜತ್ತದ ಪೋನಗ ಮಾರಿ ಕಳಪಿನ ಗುರ್ತೊಗಾದ್ ದಾದಾಂಡಲ ಒಂಜಿ ದೈ ಅತಂಡ ಗೆಲ್ಲನಾಂಡಲ ಪೊಲಿತೊಂದು ಪೋಪೆ. ಆಯೆ ಅಂಚ ಪೋವುಡೆಗೆ ಅಂಚಾಂಡ ಮಾತ್ರ ಮಾರಿ ಕಳೆಯೇ ಪನ್ಪಿನ ಅರ್ಥೊ. ಕಳಂಜೆ ಕಳಂಜೆ ಕಳಂಜೇನೋ ಕಳಂಜೆ ಆಟಿಡ ಬರ್ಪೇನೋ ಕಳಂಜೆ ಸೋಣಡ ಪೋಪೇನೋ ಕಳಂಜೆ ಮಾರಿನ ಕಳವೇನೋ. ಅಪಗಂಡ ನಿಕ್ಲೆಗ್ ಆಟಿ ಕಳಂಜೆನ ಪುಟ್ಟುದ ಕತೆ ಗೊತ್ತುಂಡೆ? ಈಸರ ದೇವೆರು ಒರ್ಮನುತ್ತ ಸೊನ್ಪ ತೊರ್ಂಬ ಗಣಕ್ಲೆನ್ ತುಳುನಾಡುಗ್ ಕಡಪುಡ್ವೆರ್ಗೆ. ವರ್ಷ ಇಡೀ ಬೂತೊಲು ಕೈಲಾಸಗು ಬರಂದೆ ಉಪ್ಪುನಗ ಅರೆನ ಬಲತ್ತ ಪಜ್ಜೆನ್ ನೆಲಕ್ ದಡಕ್ಕ ಒತ್ತುನಗ ಪುಟ್ಟಿನಾಯನೆ ಆಟಿ ಕಳಂಜೆ ಪಂಡದ್ ತುಳುನಾಡದ ಜಾನಪದ ಕತೆಕ್ಕುಳು ನಮಕ್ ಕಟ್ಟದು ಕೊರ್ಪ. ಇಂಚಿತ್ತಿ ಆಟಿ ಕಳಂಜೆ ಆಟಿದ ತಿಂಗೊಳ್ಡು ತುಳುನಾಡಿಗೆ ಬತ್ತದು ಮಾರಿನ ಕಳೆಯರ ಸಹಕಾರ ಮಲ್ತಂದಿತ್ತೆ. ಇತ್ತೆಗಾನ ಪೊರ್ತುಗು ಆಟಿ ಕಳೆಂಜನ ನೈಜ ದರ್ಶನ ನಮ್ಮೆದುರು ಆವೊಂದಿಜ್ಜಿ. ಆಯೇ ಮಾರಿ ಕಳೆಯರ ಬರ್ಪೆದೆ. ಕಷ್ಟೊಲೆನ್ ರೋಗ ರುಜಿನಲೆನ್ ದೂರ ಮಲ್ಪರ ಆಯೆ ಸಹಕಾರ ಮಲ್ತಂದಿತ್ತೆ. ಆಂಡ ಇನಿಕ್ಕಾನ ಪೊರ್ತುಗು ಮಿತ್ತು ಮಿದಿಲೋಕೊಡು ಉಂತುದಾಂಡಲ ನಮನ ಊರುಗು ಬರ್ಪಿ, ಗ್ರಾಮಗು ಬರ್ಪಿ, ಇಲ್ಲಡೆ ಬರ್ಪಿ, ದೇಶಗು ಬರ್ಪಿ ಮಾರಿನ ಮಾಂತ್ರಿಕ ಶಕ್ತಿ ಸ್ವರೂಪಡು ಆಯೆ ಕಳವೇ ಪನ್ಪಿ ನಂಬಿಕೆ ದೀವೊಂದು ನಮ ಬದುಕುಗ ಪನ್ಪಿನ ಪಾತೆರನು ಪನೊಂದು ಈ ಸಂಚಿಗೆ ಮುಗಿತಲ್ದ ಪುಲ್ಲಿ ದೀಪೆ. ಸೊಲ್ಮೆಲು. ನಮ್ಮ ಚಾನಲ್ನ ಮುಂದಿನ ವಿಡಿಯೋದ ಅಪ್ಡೇಟ್ಗಳನ್ನು ನೀವೇ ಮೊದಲಿಗರಾಗಿ ಪಡೆಯಲು ವಿಡಿಯೋದ ಕೆಳಗೆ ಕಾಣಿಸ್ತಾ ಇರುವ ಸಬ್ಸ್ಕ್ರೈಬ್ ಬಟನ್ ಅನ್ನು ಪ್ರೆಸ್ ಮಾಡಿ ಹಾಗೂ ಪಕ್ಕದಲ್ಲಿರುವ ಬೆಲ್ ಬಟನ್ ಕ್ಲಿಕ್ ಮಾಡಿ.